ಹಾಯ್ ಗಾಯ್ಸ್, ಮತ್ತೆ ನಮಸ್ಕಾರ. Welcome back to vlog YouTube channel. ಮಾತಾಡಿರಲ್ಲ ಪೊಲ್ಪುದ ಸೊಲ್ಮೆಲು ಪನೊಂದು ಎಣ್ಣೆ ಎಂಕಲ್ ಪೋವೊಂದುಲ್ಲ. ಎಂಕಲ್ನ ದೊಡ್ಡಪ್ಪನ ಮಗನ ಎಂಗೇಜ್ಮೆಂಟ್. ಸೊ ಕಾಪು ಪೋವೊಂದುಲ್ಲ. ಸೊ ಎಂಗೇಜ್ ಅಡೆ ಪೋವೊಂದುಲ್ಲ. ಪೊರವಲ್ಲ ಎಂಕ್ ಒಂಜಿ ಏಳ್ ಜನ ಎಣ್ಮ ಜನ ಪೋವೊಂದುಲ್ಲ. ಸೊ ವಿಡಿಯೋ ಸ್ಕಿಪ್ ಮಲ್ಪೊಚ್ಚಿ, ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ. ಏರ್ ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜರ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ ಪನೊಂದು ಈ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಬೈಕ್ ಅಲ್ಲಿ ಮತ್ತೆ ಅದರ ರಪ್ಪ ಬಸ್ ಬರ್ತದೆ. ಒಳ್ಳೆ ಸುಂದರ. ಇತ್ತೆ ಬೇಡ. ಒಂಜಿ ಇಂಚ. ಗ್ರಾಮದ ಗುರುಕಾರ ಮರ್ಯಾದೆ ಮಲ್ಪ ಕಮ್ಮಲೆ. ಕಮ್ಮಲೆ ಉಲ್ಲೇರು ಉಲ್ಲೇರು. ಅಂದ ನಿಮಗೆ ಗೋಪಿನಾಗ್ಲಿ ಇಂಚ್ ಬರ್ತೀನಿ ತೂವರೆ ತೂದು ಏನಾಗ್ತಾರೆ ಮನಸ್ಸು. ಮನಸ್ಸು ಸುರುಡಿ ಆತದೆ. ಆಂಡ ಜನಕ್ಕೂ ಪೂರ ಸೇರಿ ಸರ್ ಅದು ಬಲ್ಲೆ ಅದು ಸರ್ಪಂಚ್ ಬರ್ಲೆ ಅಂತ ಬಂಡೇರು. ಅಂಚೆ ಸರ್ಪಂಚ್ ಬರೋ ಕುಲುಂದ. ಆ ಮನಸ್ಸು ನೆಕ್ಕಿ ಮನಸ್ಸು ಮಂತು ಪೋಯಿ. ಮನಸ್ಸು ಮಾತ್ರ ಬಾರಿ ಮುಖ್ಯ ಅದೇ. ಅದೇ ಅಂದು ಪ್ರಕಾರವಾದ ಬರ್ಪಿನ ಪೊತ್ತು ನಿಗಲಿಗ ಪಿಂಚಿನ ಪೊದು ಸಂಬಂಧ ಒಂದು ನೆಂಟಸ್ತಿಗೆ ಅದೇ ಒದಗದು ಬರ್ತದೆ. ಆ ಪ್ರಕಾರದ ನಿಗಲಿನಿ ಬರ್ತಾರೆ. ಅದೇ ನಿಗಲೂರು ಬರ್ಪಿನ ಪೊನ್ನಂತೂ ತರ. ಯಾನ್ ತೂಜೆಲ್ಲ ತೂಪಿನ. ಇದೇ ತೂವರೆಂಡ, ಇದೇ ತೂವರೆಂಡ. ಯಾನ್ ಇತ್ತೇನೆ ತೂಯಿನಿ ಪಿದಾಯಿ ಪನ್ಪೆ. ಇಲ್ಲ, ದಿತ್ತ ತೂವರೆಂಡ ಮಂಜಮ್ ನೀರ್ ಕಡ ಪಡ್ಲೆ. ಹಾ, ನೀರ್ಲ ಬರೋಡತೆ. ತೂವರೆ ಉಂಡಜಿ. ಅಂದ ಐಕೆ ದೀಪಲ ನೀರ್ಲ ಬರೋಡದೆ. ನಿಗಲ್ ತೂತಿನ ಪೊಣ್ಣು ಉಂದೇನಾ? ಕರ್ತವ್ಯಕ್ಕೇನು ಯಾನು ನಿಗಲ್ ತೂತಿನ ಪೊಣ್ಣು ಉಂದೇನಾ? ಕೋಮೆ ಅಂಚೆ ಆಗಲೇ ತುಳ ಮದ್ಮೆ ತೂವಡ ಅನ್ನ ಅನ್ನ ಕಮ್ಮಲೆ. ಇದು ಇತ್ತ ಮಾತ್ರ ಒಂಚೂರು ಮಿತ್ತು ಬರು ಬದನ್ನಿ ಆನ ತಮ್ಮಲೆ. ಮೆಲ್ಲ ಮೆಲ್ಲ. ಬಡ ಬಡ್ಡೆ. ಆರೆಂಜ್ ಕಾರ್ಡ್, ಆರೆಂಜ್ ಕಾರ್ಡ್, ಪಡ್ಡೆ ಅಂತಾಳು, ಬುಡ ಅಂತಾಳು, ಮೆಲ್ಲ ಮೆಲ್ಲ. ನಾನು ಬದಲು ಪೊನ್ನನ ಬುದಾರೇನು? ಪೂರ್ಣಿಮಾ ಬಂದ್ಪಿನ ಆನನ ಬುದಾರೆ ತಿಲಕ್ ರಾಜ್. ಪೂರ್ಣಿಮಾ ಬಂದ್ಪಿನ ಪೊನ್ನನ ತಿಲಕ್ ರಾಜ್ ಬಂದ್ಪಿನ ಆನಗ್ ಎಂಗುಲು ಕೊರ್ಪಿನೆಕ್ಕ್ ತಪ್ಪುದ ಬಂದು. ಈರು ತಿಲಕ್ ರಾಜ್ ಬಂದ್ಪಿನ ಆನಗ್ ಪೂರ್ಣಿಮಾ ಬಂದ್ಪಿನ ಪೊನ್ನನು ಪೊನ್ನನು ಕೊನ್ಪಿನೆಕ್ಕ್ ತಪ್ಪುದ ಬನ್ನಿ ಬನ್ನಿ. ಯಾನೆ ಬನ್ನು. ಹಾ. ಹಾ, ತಿಲಕ್ ರಾಜ್ ಬಂದ್ಪಿನ ಆನಗ್ ತಿಲಕರಾಜ ಬಂತು. ಪೂರ್ಣಿಮಾ ಬಂದ್ಪಿನ ಪೊನ್ನನು ಕೊನಪಿನೆಕ್ಕ್ ತಪ್ಪುದ ಮೂಸತಿ ಭಗತನ್ನು ನನ್ನ ಜವಾಬ್ದಾರಿ ನಿಖಿಲಿ. ಅಡೇಗೆ ಗುಲ್ಲೆ ಬೇಜಾರ್ದ ನರ ಕಟ್ ಮಾಡಿದೆ. ನಿಗಲ್ ಪೋಯಿನ ಇತ್ತನಾಲ್ ಅಂಚು ಉಂತಲೇ ಅದು ದಾರೆ ಮದ್ದು. ಮನೆ ಅರ್ಜೆಂಟ್ ಕುಲ್ಲೆ ಬೇಜಾರ್. ಶನಿವಾರ ಬಿದ್ದ. ಅಲ್ಲ ಅಲ್ಲ ಅಲ್ಲ. ಅವಲ್ಲ. ಸರಿ ಮೋನೆ ಎದುರುಂಟು ಹೆಚ್ಚು ಬಿರಬಟ್ಟು ಜಾಗ ಕಮ್ಮಿ ಉಂಟು. ಆಮೇಲೆ ಪೂರ್ತಿ ಬರ್ಕೊಂಡು ಮಿತ್ತೂರು ಬರ್ರೆ, ಮಿತ್ತೂರು ಬರ್ರೆ, ಮಿತ್ತೂರು ಬರ್ರೆ. ಅಲ್ಲ ಕೈ ಮುತ್ತಲೇನೆ ಎದುರ್ತಲೆ. ಅವೇನು ಚೂರು ಅಡ ಅಡಕೊಳ್ಳು, ಚೂರು ಅಡಿಗೆ ಬಗ್ಗೋಡು ಮಿಜ್ಜು ಮತ್ತೆ ಅಯ್ಯೋ ನಾನು ಒಯ್ದು ಕೊಡ್ತೇನೆ. ನನಗೆ ಒಂದು ಸ್ಟೇಜ್ ಇದ್ದು ಕೈ ಕೊಡ್ರೆ, ಇವ್ರು ಕೈ ಕೊಡ್ರೆ. ಬೇಗಂಬೋಲೆ 7 ನಿಮಿಷದ ಟೈಮ್ ಉಂಟು. ಹಾ, ಗುರು ಕೊಡಗಲೆಲ್ಲ. ಅರ ಲಕ್ಕನ್. ಎ ಸಿ ಬೇಡ. ಕಮಾನ್ ಕಮಾನ್. ಮುಂದಲೆ ಮುಂದಲೆ. ಇರ್ಲ ಸರಿಯಾ? ಪಲ್ಲೆ ಓ ಐಸ್ ಕ್ರೀಮ್ ಓ ಐಸ್ ಕ್ರೀಮ್ ಒರಿಜಿನಲ್ ಕುಕ್ಕು. ಆರ್ನ ಒರಿಜಿನಲ್ ಕುಕ್ ಅಲ್ಲ, ಒರಿಜಿನಲ್ ಕುಕ್ ಇರೋ ಸ್ಟ್ರಾಬೆರಿ ಬೇರೆಲ್ಲ ಕುಕ್ಕುಗೆ ನೀರೆಲ್ಲ ಕುಕ್ಕ. ಎಲ್ಲ ನಮ್ಮನೆ ಎದ ಅಲ್ಪವಾರಿ. ನಮ್ಮ ಹೋದಿಲ್ಲ ಈ ಕಡೆ ಹೋದಿಲ್ಲ. ಏರಿಗೆ ಸ್ವಾಗತ ಎಂಕ. ಫೈನಲಿ ಎಂಗೇಜ್ಮೆಂಟ್ ಪೂರ ಪೋದು ಬತ್ತದಾಂಡು. ಸೊ ಈ ಲಾಗ್ನು ಇಡಗೆ ಏನು ಮಾಡ್ತಂದ್ರೆ ಏರ್ಪಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀರ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಕಾಮೆಂಟ್ ಮಲ್ಪ್ಲೆ. ಪಾನಂದು ನೆಕ್ಸ್ಟ್ ಬ್ಲಾಗ್ ಮೆಹಂದಿದ. ಸೊ ಬುಧವಾರ ಮೆಹಂದಿ ಉಂಟು, ಗುರುವಾರ ಮದಿಮೆ. ಸೊ ಮೆಹಂದಿದ ಬ್ಲಾಗ್. ಬಾಯ್ ಬಾಯ್, ಟೇಕ್ ಕೇರ್, ಸೋಲ್ಮೇಲು.